ಒಂಜಿ ಆತನ ಒಂಜಿ ಒಂಜಿ ಬರಲ್ಲ ಹೊರ ಹೊರ ಬರಲ್ಲ. ಮರಲ ಪೆಟ್ಟು ಬರ್ರೆ ನಾ ಪೆಟ್ಟಿಷ್ಟ. ಅದು ಪೆಟ್ಟಿಷ್ಟ ತೀರ್ ಪೊಲೀಸ್ ಅತ್ತ, ಪೊಲೀಸ್ ಅತ್ತ. ಪೊಲೀಸ್ ಪಿಕ್ಚರ್ ಮಾಡ ಒರಿಜಿನಲ್ ಅತ್ತು. ನಾನು ಇದು ಪೊಲೀಸ್ ಅಂದೆ ನೀನು. ಆಯ್ ರೂಪೇಶ್ ಐಟು ಪಿಕ್ಚರ್ ಒಂಜಿ ಜೈ picture police roll ಅಂಚೆ ಪೊಲೀಸ್ ಬಂದು ಮಾರ್ಗದಲ್ಲಿ ಇರ್ಬೋದು ಪೆಟ್ಟು ಬಂದು ಅಕ್ಕಳು ಪೂರ ಒಟ್ಟಾದ ಕೊರುವೇರು ಹಿಂಗೆ ಅಂಚೆ ಪೂರ ಆಪ ಜಪ್ಪ ಇಕ್ಲ ಬೇರೆ ಒಂದಪ್ಪ. ನಾನು ತಲ ಪೆಟ್ಟಿಗೆ ನಂಚೆ ನೀನು. ಅಂಚದ ಅಂಚದಲ್ಲ ಪೆಟ್ಟು ದೌಲಿ ಅಂಕುಲು ಇಜ್ಜ ಪಿಕ್ಚರ್ ಮಾತ್ರ. ಪಿಕ್ಚರ್. ಅಂತ. ಮಲ್ಲ ತಂಜನ ಪಿಕ್ಚರ್ ಬಾತ್ರಿ ಅಕ್ಕಲ ನಿಕ್ಕೆ ಪೆಟ್ಟು ಬಂದಲ್ಲೇ ದಾಲ ಹೆಚ್ಚು ಕಮ್ಮಿ ಪಕ್ಕ. ಅಣ್ಣ ಕಾಕಿ ಅವಳು ಮಾತ್ರ ಪಿಚ್ಚಾಡು ಅವಳು ಪಜ್ಜಿ ಏ ನಿಕುಲು ಪೋಲೆ ಪೋಲೆ ಅರ್ಣ ಪಾತ್ರ ಕಂದು ಬರ್ಜಿ ಬಲಿಪುಳೆ ಮುಳು ಬಂತಿರವಲ್ಲಿ ಸೀದಾ ಪೋಡ್ ನಿಕುಲು ಎಣ್ಣ ದಾರಿ ಲಾಗೆ ಚನ್ನ ಯಾನ್ ಪೊಕ್ಕಡೆ ಪೊಲೀಸ್ ಒರಿಜಿನಲ್ ಹತ್ತು ಆಯ್ತು ಪಿಚ್ಚಾಡು ಪೊಲೀಸ್. ಅದಲ್ಲ, ಇದು ಇದು ಬೇರೆ. ಇದು ಬೇರೆ, ಅದು ಬೇರೆ, ಇದು ಬೇರೆ. ಓಕೆ, ಸೊ ನಮ್ಮ ಪಿಕ್ಚರ್ದ ವಿಷಯಕ್ಕೆ ಬರ್ಕ. ಇನ್ನು ಪಿಕ್ಚರ್ ಪೊಲೀಸ್ ಮಾತ ಬಾರ್ದು ಆಕೆನ ಮಾತ ಪೋತಾರೆ ಪಾಪ ಅವ ನಮ್ಮ ಅರವಿಂದ್ ಅಣ್ಣ ಮಾತ ಹಾಕೊಂಡಿರ್ತಾರೆ ಇವ್ರು. ಪಾಪ ಪಿಕ್ಚರ್ ಸತ್ಯ ಹಾಕದಾರ. ನನ್ನ ಒಂಜಿ ಸೊಂಟ ಒಂಜಿ ಬೂರ್ದು ನರ್ನ ಸರಿ ಬೂರ್ದು ನಮ್ಮೆ ಅಲಪೆ ನಮ್ಮ ಸುಂಟು ದರ್ಪಂಬೆ ಸರಿ ಕಾಯಿನ್ ಬಂದ್ಬೆ ನೆಲಟ್ ಒಂಜಿ ಸೀನ್ ಇತ್ತು ಆನಾಗ ಹಿಂಗೆ ತೊರ್ಪುನ ಸೀನ್ ಪೈಸಂತೆ ಸರಿ ಸೂ ಬರಡು ಬಂದು ಸರಿ ಬೂರ್ದು ನನ್ನ ಹಿಂಗನ ಒಂಜಿ ರಡ್ಡು ಪೆಟ್ಟು ಬೂರ್ದು ಲಕ್ಕದಿಂಚ ತೀರ್ನ ಸಾವ ವರ್ತಿರ ಹಾಕ್ಯಾರ ಬಂದ ಇರು ಆ್ಯಕ್ಟಿಂಗ್ ಗ್ರಿಪ್ ಆಗುಂಡು ಎಡ್ಡೆ ಬಂಡೆ ಅಂಚ ಪೆಟ್ಟು ಐಟ್ ಒಂಜಿ ಪೆಟ್ಟಿದ್ದೇನೆ ಬೊಕ್ಕ ಅಡ್ಡ ಬೂರ್ದು ಸಾರಿ ಸರ್ ಅನ್ಕೊಂಡು ಅವು ನಮ್ಮ ರೋಲ್ ಗಿನ್ವಲ್ಲ ನಂಗೆ ಅರವಿಂದ್ ನಾನು ತೂಯರ ಅಬ್ಜಿ. ಪರಕಾಯ ಪ್ರವೇಶ. ಅರಕ ಪೊಲೀಸ್ ಡ್ರೆಸ್ ಬರ್ದನದ ಪೊಲೀಸ್ ಡ್ರೆಸ್ ಬರ್ದನ ಡಲ್ಲಾರ ಬಲ್ಲಿ ನಮ್ಮ ಐಕ್ ಒಯ್ತು ಕೊರ ನನ್ನ ಕ್ಯಾಂಟೀನ್ ಗುಂಜಿ ಇರಾವು ನಮಕ್ ಅವು ನಾನ್ ವೆಜ್ ಬಂಡ ಕ್ಯಾಂಟೀನ್ ಗುಂಜಿ ತೋಡ್ತೀನಿ ಅಂಚ ಬೊಕ್ಕ ಲಕ್ಕದು ಕರೆಕ್ಟ್ ಸ್ಟಡಿ ಆಯಿರು ಅವು ಒಂಜಿ ಕಲ್ಲು ಗೋಬಿನ ಸೀನ್ ಉಂಡು ಸ್ವಿಂಕ್ ಅಂತ ಅವು ತತ್ತದು ಇನ್ಸ್ಪೆಕ್ಟರ್ ಮಂಡೆ ಬೋರ್ಡು ಅವು ಎಲ್ಲ ಪಿಕ್ಚರ್ ದೋಡು ಎಂತ ಪಂಡಿನಿ. ಇತ ಪಲ್ರ. ಎಡ್ಡೆಡ್ಡೆ ಸೀನ್ ಉಂಡು ಬಂಜರ ತೆಲಿಪೆರ ಉಂಡು ನಿಕ್ಲಿಗೆ ತೆಲ್ತು ತೆಲ್ತದ್ದು ಒಂಜಿ ಬುಲಿಪೆರ ಉಂಡು ಬುಲ್ತು ತನ್ನ ಪೆಟ್ಟುಂಡು ಮಲ್ಲ ಮಲ್ಲ ಆರ್ಟಿಸ್ಟ್ ನಕಲು ದಯಪಂಡ ಪ್ರಥಮ ಬಾರಿಗೆ ಸುನಿಲನ್ನ ಒಂಜಿ ತುಳು ಪಿಕ್ಚರ್ ಯಾಕೆ ಮಲ್ದೆ ದಯಪಂಡ ಎಂಕ್ಲ ಬರೋ ಒಂಜಿ ಭಾಗ್ಯ ಅರ್ನೋಟಿಗೆ ಪಿಕ್ಚರ್ ಅರನ್ ಕಾಲು ಎಂಗ್ಲು ಬೊಂಬೆ ಬರೋ ಪಿಕ್ಚರ್ ಇಂಚ ತೂವಂತಿನಿ ಮಾತ್ರ ಆಂಡ ಜೈ ಪಿಕ್ಚರ್ ಒಂಜಿ ಆರು ಬತ್ತ ಯಾಕೆ ಮಲ್ದೇರು ಈ ಪಿಕ್ಚರ್ 100% ಇಟ್ಟಾಪುಂಡು ದಯಪಂಡ ಕನ್ನಡ ತುಳು ಟಾವುಡು ಎಡ್ಡೆ ಒಂಜಿ ಇಟ್ಟಾಪುಂಡು ದಯಪಂಡ ಬೊಕ್ಕ ರೂಪೇಶ್ನ ಪಿಕ್ಚರ್ ದಯಪಂಡ ಆ ಬಂಗಾರ ರೂಪೇಶ್ ರೂಪೇಶ್ ಜಿಂಜ ಬಂಗಾರ ಆರ್ಟಿಸ್ಟ್ ನಕಲ ಏತ್ ಜಾಲಿ ಉಪ್ಪೇನ ಆತೆ ಪಿಕ್ಚರ್ ಒಂಜಿ ಕರೆಕ್ಟ್ ಆವಡಂಡ ಏತ್ ಟೇಕ್ ಆಂಡಲ್ಲ ಐನು ಕರೆಕ್ಟ್ ಮಲ್ಪಂದ ರೂಪೇಶ್ ಬುಡ್ಪುಜಿ ಅಂಚ ಆಯನ ಒಂಜಿ ಕಷ್ಟಗ್ ದೇವರ ಏಪಲ ಒಲಿವೇರ್ ಜಿಂಜ ಪಿಕ್ಚರ್ಗೆ ಒಲಿದೇರ್ ಈ ಸರ್ತಿ ಬಜೆಟ್ ಮಲ್ಲ ರೆಕಾರ್ಡ್ ಆಪುಂಡು ಪಂಡ ಈತ್ನೇಟ ಪೂರಾ ನಮ್ಮ ವರ್ಲ್ಡ್ ವೈಡ್ ತೂಯ ಜನಕುಲು ಎನ್ನ ಕಸಿನಕುಲು ದುಬೈಡ್ ತೂಯರ ಅಲ್ಪ ಮಾತು ಕೊಟ್ಟು ತೂವಂಡೇರು ಫಿಲ್ಮ್ ಸೂಪರ್ ಆತಂದು ಆಂಡ ಕುಡ್ಲದ ಥಿಯೇಟರ್ದಾಗ ಮಾತ 17 ತಾರೀಕು ಕಾಂಡೆ ಪೋದು ಥಿಯೇಟರ್ ಪ್ಯಾಕ್ ಮಾಡ್ಬಿಡ್ದು ಆಮೇಲೆ ಒಂಜಿ ವಾರಡ್ ನಮ್ಮ ಊರ್ದಕ್ಕಲು ಪಿಕ್ಚರ್ ತೂಡು. ಖಂಡಿತ. ಆತ ಶೋಕದ ಫಿಲ್ಮು ಮಿಸ್ ಮಲ್ತೊನೊಚ್ಚಿ ಬಂಜಾರ ತೆಲಿಪೆರಂಡು ಮಾತೆರ್ಲ ಪೋಲೆ ಥಿಯೇಟರ್ಗೆ ಪಿಕ್ಚರ್ ತೂಲೆ ರೂಪೇಶ್ ಗೆಡ್ಡೆವಾಡು ಪಿಕ್ಚರ್ಗೆ ಜೈ. ಸೊ ಖಂಡಿತವಾದಲ್ಲ ಪಿದೈದಿಲ್ಲದಕ್ಕಲು ಮಾತ ಬರಿತಿಲ್ಲದಕ್ಕಲು ಮಾತ ಪಿಕ್ಚರ್ ಗೆಂದದೆ ನಮ್ಮ ನಮ್ಮ ಇಲ್ಲದಕ್ಕಲು ಗೆಂದವಡು ಬಂಡ ಪಿದೈ ಊರ್ದಕ್ಕಲು ಮಾತ ಮೂವಿ ತೂದು ಅಲ್ಟಿಮೇಟ್ ರೆಸ್ಪಾನ್ಸ್ ಬೈದ ಬಟ್ ನಮ್ಮ ಕುಡ್ಲದಕ್ಕಲು ಥಿಯೇಟರ್ ಜಿಂಜಾವಡು. ನಮ್ಮ ಕುಡ್ಲದಕ್ಕಲು ಹೊರ ತೂದು ತೆಲ್ತೇರ್ನಾಂಡ ಬೊಕ್ಕ ಒಂಜಿ ತಿಂಗಳು ಮೂಜಿ ಮೂಜಿ ನಾಲ್ಕು ಸಾರಿ ತೂಪೇರು ದಾಯಪಂಡ ಆ ಫಿಲ್ಮು ಅಕಲು ಎಡ್ಡೆತ್ತಿಂದಾಂಡ ತುಳುನಾಡದಕಲು ಐನು ಎಂಚ ಬೋರ್ಡು ಲಕ್ಕದ ಕೊರ್ಪಿನ ಜೆ ಪಿಕ್ಚರ್ ಅಂಚ ಉಂಡು ಇದು 100% ಕೇಂದ್ರಜ್ಜಿ ಇಡೀ ತುಳುನಾಡದಕ್ಕಲು ಜೈ ಪಿಕ್ಚರ್ ಇಟ್ಟು ಮಲ್ಪೇದು ಅಲ್ಲ ಐಕ್ ನಿಕುಲು ದಾಲ ಟೆನ್ಷನ್ ಮಲ್ಪುನ ಬರ್ಚಿ ನಮ್ಮ ಅಂಚ ಉಂಡು picture. Okay, film ಎಂತ ಹಿಟ್ ಆಪ್ ನಾವ್ ನಮ್ಮ ದಾರ ಡೌಟ್ ಇಜ್ಜಿ ಪೊಲೀಸ್ ಬೇರೆ ಮೇಲೆ ಅಪ್ಲೈ ಮಲ್ಪಾರ. ಅಣ್ಣ. ಇಜ್ಜಿ. ಧರ್ಮ ಜೈ ಟೂ ಮಿನಿ. ಜನ್ಮ ಕಾಲಕ್ಕೆ ಬರ್ಚು. ದಾಯ್ ದಾದನ್. ಒಂಜಿ 10 ದಿನ ಪ್ಯಾಂಟ್ ಬರ್ದು ಕಾಂಡೆ ಕುಲ್ಲದಿ ಕಾಂಡೆ ಕುಲ್ಲುದ್ರ. ಒಂಜೇ ಪ್ಯಾಂಟ್? ಒಂಜೇ ಪ್ಯಾಂಟ್ ಒಂಜೇ ಅಂಗಿಡು ಐನ್ ಅರ್ಧದ ನಿಜನ ಗೊತ್ತಿಜ್ಜಿ ಅಂಡ ಕಾಂಡೆ 10 ದಿನ ಟೊಪ್ಪಿ ಬಾರ್ದು ನೆಟ್ಟೆ ಅಂತೆ ಅಲ್ಪ ಅಂತೆ ಅಲ್ಪ ಅಲ್ಪ ಪೂರಾ ಮಲ್ತೊಂದು. ಪ್ಯಾಂಟ್ ಜಿಪ್ ಇತ್ತನತ. Pant zip pant ಎನ್ನ ಅಂದಾಜಿ ಬಂಜಿ ಪಂತೆ ಬಂಜಿ ಮಲ್ಲ ಮಲ್ತು ಬರಡು ಅಂದ್ ಯಾನ್ ಎಣ್ಣೆ ಬ್ಯಾನ್ ಸೀನಾನೇ ಬಂಜಿದ ಜಿಪ್ಪು ರಟ್ಟು ನಂದೆ ಎಣ್ಣೆ ಪ್ಯಾಂಟದ ದಾದನ ಧರ್ಮಗುರು ಪ್ಯಾಂಟದ ಜಿಪ್ ರಟ್ಟು ಜಿ ಒಂಜಿ ಕೆಲವು ಕೊಟ್ಟು ಬಲಿಪದೆ ಯಾನ್ ಸತ್ಯ ಪನ್ಪೆ ಸಾಲೆಡು ಕೂಡ ಟೀಚರ್ 100 ಮೀಟರ್ ಬಲಿಪಂದ ಅಂತ ಬಲ್ತದೆ ಅಂದಿಟ್ಟು ಆತ ಬಲ್ತದೆ ಓರಿ ಕಾಲು ಒಂದು ಬೇರೆ ತೊಂದರೆ ಸೀನ್ ಉಂಟು ಬಲ್ತದೆ ಬಲಿ ದಾದಲ್ಮು ಬಲ್ತಿಜಿನ ರೂಪಾಯಿ ಸೊಡ್ಪಿಜಿ ಫುಲ್ ಬೇಕಾದ್ರೆ ಚಂಡಿ ಅತ್ತೆ ಬೊಕ್ಕ ಇಲ್ಲಡಕ್ಕೆ ಬಯ್ಯ ಬೋನ ಗೊತ್ತವ ನಡಪುರ ಇಂಚು ಇಂಚು ಹೋಗು ಇಂಚು ನಡಪುರ ಕುಡ ಕಾಣನ ಸ್ಟಡಿ ಓಡಿ ಮೇನ 7 ಗಂಟೆಗೆ ಆಯನ ಫೋನ್ ಬರ್ಪುಂಡು ಏರ್ನ ಮೇನ ನಮ್ಮ ನವೀನ ಡ್ಯಾನ್ಸರ್ ಓಲರಿ ಅಲಪೆ ಬರ್ಪುಜಾರ ಪೊರ್ತಾತಿ ಜೈರೇಗ್ ಕುಡ ಬಲ್ತಂಡು ಕಾಂಡೆ ಅಂಚ ಅಂಜಾರ್ನ 25 ಬೊಕ ಎಂಕುಲು ಕಲಾವಿದರ ಆದಿಜ್ಜೆ ಎಂಕುಲು ರೂಪೇಶ್ ನೊಟ್ಟಿಗೆ ಫ್ರೆಂಡ್ಲಿ ವಾ ಬೇಲೆಗ್ಲಾನಾಟೆ ಅಲ್ಪ ಇತ್ತು ಅವು ಜನ ರಪ್ಪ ಆಯ್ ಮಲ್ತಿ ಜನ ರೂಪೇಶ್ ಮೂಲ ಉಂಡು ಬಂದು ಐನು ಕೊರ್ಪ ಎಂಕುಲು ಕಲಾವಿದರು ಬಂದಿತ್ತು ಒಂಜಿ ರಂಗಭೂಮಿ ಒಂಜಿ 19 ವರ್ಷ ಉಲ್ಲ ಬಂದು ಎಂಕ್ಲೆ ದಾಲ ಹಾಂ ಪನ್ಪೆ ದಾಲ ಜಾಲಿ ಎಂಕುಲು ಜಾಲಿ ಐತನ ಜಾಲಿ ಅಂಚ. So, jolly, jolly, jolly. Jolly jolly. ಕೈಟ್ ಕಾಲಿ ಅಂಡಲ ಮಲ್ಲ ಕಾಲಿ ಮಲ್ಲ ಜಾಲಿ. ಫುಲ್. ಜೈ ಮೂವಿ ಫುಲ್ ತೂವೋಡು ಮಾತೆರ್ಲ ನಿಕುಲು. ದಯಪನ ಜೋಕುಲೆಲ್ಲ ಬತ್ತದ ಪೂರ ತೂಡು ತೆಲಿಪೋಡು ಮಾತ ಇಲ್ಲದಕ್ಲು, ಅಜ್ಜಿ ಕೂಲಿ ತಾಲ್ದಿನಕ್ಲ ಬರಡು, ಅಜ್ಜರ್ನಕ್ಲ ಬರಡು. ಜೈ ಪಿಕ್ಚರ್ನ ಇಟ್ಟು ಮಲ್ಪಡು. ಜೈ.